ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ದರಗುಟ್ಟೆ ಪುಸ್ತಕದಲ್ಲಿ ಬ್ಯಾಟಲಿನ್ ಫಿಲಿಕ್ಸ್ ಮೆಂಡಲ್ಸನ್ ರಣರಂಗ ಮೊದಲು 1446 1720 ಕಾರ್ಕಳ ಜೀವನದಾಸ್ ಅಡ್ಡಿ ಅಂತ ಇರಲಿಲ್ಲ ಲವಕರೆಡ್ತಾರ ಉಸಕರೆಂಡು ಮೂಡುಬಿದ್ರೆ ಕರೆಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ ಬಳಗ ಮಲ್ಲ 1 ನಂಬರ್ ಕರೆಡ್ತಾರ ಮಾಳಕಲ್ಲೀರಿ ಭರತ್ ಶೆಟ್ಟರ್ ಕಾರ್ಕಳ ಜೀವನದಾಸ್ ಅಡ್ಡಿ ಅಂತ ಇರಲಿಲ್ಲ ಗಿಡದೆ ನಕರೆ ಜಯಕರ್ ಮಡಿವಾಡ್ರು ಮೂಡುಬಿದ್ರೆ ಕರೆಂಜೆ ವಿನು ವಿಶ್ವನಾಥ್ ಶೆಟ್ಟರ್ನ ಬಳಗ ಮಲ್ಲ ಗಿಡದೆ ಲವಕರೆತ್ತ ಕಾರ್ಕಳ ಜೀವನದಾಸ್ ಅಡ್ಡಿ ಅಂತ ಇರಲಿಲ್ಲ ನಮಗೆ ಮಸ್ತ್ ಕಿಂಜಿಡೆ ನಮ್ಮ ಕಮಲ ಬೋತ ನಾವು 1ನೇ ಕ್ಲಾಸ್ ದಿಂಚಿಲ ನಮ್ಮ ಕಮಲ ಹೋಯ್ತ ನಮ್ಮ ಬುದ್ಧ ಗಿಡ ಅಂತ ನೆನಪು ಬಂಡ ನಮಕ್ ಏಡ್ತೂರು ಆನಂದೇರಿ ನಕರ ಜಯಕರ್ ಮಡಿವಾಳ್ರು ಪಲಿಮಾರು ದೇವೇಂದ್ರ ಕೋಟೆ ಅಂದ್ರು ಅದ್ರ ಪುರ ಪಾರಣ ನಮ್ಮ ತೂತ 7ನೇ ಇಸವಿಡು ಮುಲ್ಕಿದ ಕಂಬಳ ತೀರ್ಪುಗಾರನಾಗಿ ದಾದನ ಒಂದು ಸಮಸ್ಯೆಗೋಸ್ಕರ ತೀರ್ಪುಗಾರನಾಗಿ ಎಲ್ಲ ಬತ್ತಿಜಾನ್ ಕಂಬಳ ಮುಲ್ಕಿ ಸೀಮೆದ ಕಂಬಳ ಆ ದಿನದ ಕಂಬಳಡು ಈಗ ಗುಣಪಾಲ ಕಡಂಬೇರು ಮೈಕೋಡ ಪಾತಿರೋಡು ಬಂಡೆ ಬಂಟ್ವಾಳ ಮಹಾಕಲ್ ಬಿಟ್ಟು ಸೀತಾರಾಮ ಶೆಟ್ಟರು ನಮ್ಮನ್ನು ಲೆತ್ತದು ನಮಕ್ ಮೈಕ ಕೊರ್ದು ನಮ್ಮನ್ನ ಬರೀಟ ಕುಳ್ಳದು ನಮ್ಮ ಎರುಕು ಎಂಚಲು ಎಪ್ಪಡು ಎರುಕು ಮೈಕೋಡ ಎಂಚ ಪಾತಿರೋಡು ಅಂತ ಬಾರಿ ಮಲ್ಲ ಮಾರ್ಗದರ್ಶನ ಕೊಡ್ತಾರೆ ಬಂಟ್ವಾಳ ಮಹಾಕಲ್ ಬಿಟ್ಟು ಸೀತಾರಾಮ ಶೆಟ್ಟರು ಇತ್ತಲ್ಲಿ ನಿರಂತರ ಕಂಬಳಗ ಬರ್ಪೇರಿಂದಾಂಡ ಭಾರಿ ಹತ್ತು ಜನ ಕಂಬಳ ತೀರ್ಪುಗಾರನಾಗಲು ತಯಾರಾತ್ವಿ ಭಾರಿ ಹತ್ತು ನೀರು ಮಾದದ ಮುಡುಪನಾಗಲು ತಯಾರಾತ್ವಿ ಭಾರಿ ಹತ್ತು ನೀರು ಗಿಡವನಾಗಲು ತಯಾರಾತ್ವಿ ವಾಯ್ಸಪುತ್ರతో ನಿಪ್ನ ಮಾತಾ ವೀಕ್ಷಕರೇ ನಮಸ್ಕಾರ ನಮ್ಮ ಇನ್ನಿ ವೇಣೂರು ಪೆರ್ಮುಡ ಸೂರ್ಯಚಂದ್ರ ಜೋಡಗರೆ ಕಂಬಳ ಕೊಟ್ಟಾಡಲ್ಲ ನಮ್ಮಟ್ಟುಗುಳ್ಳರು ಕಂಬಳ ಕ್ಷೇತ್ರದ ಅನುಭವಿ ತೀರ್ಪುಗಾರರು ಅವತ್ತಂದೆ ಆ ಕಂಬಳದ ವೀಕ್ಷಕ ವೀರಣಗಾರರು ಬಾರಿ ಪುದರ್ ಮಲ್ತನಾರು ಶಿರಲಾಲ್ ಸುದೀಪ್ ಹೆಗ್ಡೇರು ಬೆಳ ಅಡಪಾತರಕ ನಮಸ್ಕಾರ ಸುದೀಪರೇ ನಮಸ್ತೆ ಎಂತ ಒಳ್ಳೆರು ಹುಷಾರಲ್ಲ ಮನೆ ಸುದೀಪರೇ ಇತ್ತೆ ಈ ಕಂಬಳ ಕ್ಷೇತ್ರಕ್ಕೆ ಎಂಚ ಬರ್ತಾರೆ ಏಪ ಬರ್ತಾರೆ ಕಂಬಳಗೆ ಒಂಜಿ ತೀರ್ಪುಗಾರರಾದ ಬರೋಡು ತುಂಬು ಒಂಜಿ ಕೃಷಿ ಹಿನ್ನೆಲೆ ಬತ್ತನಾಗಿಲ್ಲ ಅಂಚ ಕಿನ್ನಿಪ್ಪನಾಗನೆ ಇಲ್ಲಾಡು ದಪ್ಪನ ಎರಲು ಬರತ್ತ ಜೊತೆ ದಪ್ಪನ ಇತ್ತ ಅಂಚ ಕಿನ್ನಿಡೆ ನಮಕ್ ಕೃಷಿತ ಕೆಲಸಡು ಬೊಕ ಕಂಡ ದಪ್ಪನ ಎರಲಿನ ಮಿತ್ತ ಬರ ಬಾರಿ ಪ್ರೀತಿ ಇತ್ತು ಅಂಚ ಆ ಪೊರ್ತುಗೆನ್ನ ಅಜ್ಜಿಲ್ಲಡೆ ಮಾಮನಾಗಿಲ್ಲಡೆ ಗಿಡಪನ ಎರಲು ಇತ್ತ ಆ ಎರಲು ಮಾಮನಾಗಲ್ಲ ಪುದರ್ ಎನ್ನ ಪುದರ್ ಎರಗಿಡ ಅಂತೇರಿ ಎನ್ನ ಪುದರ್ ಎರಗಿಡ ಅಂತೇರಿ ಅಂಚ ಆ ಕಂಬಳಡು ಬಾರಿ ಕಿನ್ನಿಡೆ ನಮ್ಮ ಎರಲು ಕಂಬಳ ಸಿಲ್ಲಾಲ ಸುದೀಪ್ ಮಾವಿರ ಹೆಗಡೆ ಅಂದೆ ಮಾವಿರ ಮನೆ ಕಸಿನ್ ಶಿಲ್ಲಾಲ್ ಸುದೀಪ್ ಮಾವಿರ ಹೆಗಡೆ ಅಂದು ಬಂಡ ಈ ಗ್ರಾಮೀಣ ಭಾಗದ ಕಂಬಳ ಮಸ್ತ್ ಬಹುಮಾನ ಅಂತ ಮಸ್ತ್ ಕಿನ್ನಿಡೆ ಆ ಎರಲಡಪ್ಪ ನಮ್ಮ ಕಮಲ ಬೋ ಅಂತ ಹಿಡಿದು ಮಾಮನಾಗ್ಲಿ ಇರು ಕಟ್ಟಿನ ಉಂತ ಹಿಡಿದು ನಮ್ಮ ಇಲ್ಲಡೆ ಜೂನಿಯರ್ ಕಂಜಿಲೇನ್ ಮಲ್ತ ಇಲ್ಲಡು ಎಂಗಲೆ ಮಲ್ತ ಒಂಜಿ 14 ವರ್ಷ ಇಲ್ಲಡೆ ಇರ್ಲಿತ್ತು ಮಾತಿ ಬಿಟ್ಟು ಶಾಂತಿರಾಜೇನಿರಲ್ಲ ಇರ್ಲಿಲ್ಲ ನಮ್ಮನೆ ಕಿದೆಟ್ಟೆ ಮಸ್ತ್ ವರ್ಷ ಇತ್ತ 14 ವರ್ಷ ನಮ್ಮನೆ ಕಿದೆಟ್ಟು ಗಿಡಪನ ಇರ್ಲಿತ್ತ ಅನುಭವ ಇಲ್ಲತ್ತು ನಮ್ಮ ಬಾರಿ 14 ವರ್ಷ ನಮ್ಮಲ್ಲಿ ಇರುತಾಂಕದ ನಮ್ಮ ಎಲ್ಲ ಜನದ ತಾಂಕದ್ನಾಗ ನಮ್ಮ ಇಲ್ಲಡೆ ಯಾನು ನಮ್ಮ ಏನಪ್ಪ ಎಂಗ್ಲ ಇರುತಾಂಗ ಅಂತ ಇರ್ತ ಮಾತ ಬೇಲೆ ಎಲ್ಲ ನಮ್ಮಂತ ಇರ್ತ ಪೂರ ವಿಷಯ ಬೇಲೆ ಎಲ್ಲ ಗೊತ್ತು ನಮಕ್ ಮುಖದಾನೆ ಬಿಡಿಯಾರ ಪಂಡ ಇತ್ತದ ಕಾಲದ ದಾನೆ ಗಿಡ ತಂದಿದ್ದಾರೆ ಎರು ನಮ್ಮ 2015 ಏರು ಉಂತಾಯ ನಮ್ಮ ಎರು ಅರ್ಧಕ್ಕೆ ಇತ್ತದ ಈ ಕಂಬಳಟ ನಮಕ್ ಎರು ಗಿಡ ಒಂಚೂರು ಬಂಗಾನಿ ಕೊಂಚ ಕಮರ್ಷಿಯಲ್ ಆಯ್ತು ಕಂಬಳ ದುಂಬುದಲ್ಲ ಕತ್ತು ತುಂಬು ನಾವು ಬಡಪತ್ರ ಕಂಬಳ ಗಿಡ ಅಂತ ಇರ್ಲಿಲ್ಲ ಬಾರಿ ವರ್ಷ ಗಿಡ ಅದ ಬೊಕ್ಕತ್ತೆ ಒಂದು ಸಮಯ ಬುಡ್ಚಿಂದ ನಾನು ಮತ್ತೆ ಉಂತಾಯ ಇತಿಹಾಸ ಉಂಟು ನಿಕ್ಲ ಇಲ್ಲ ಪಂಡ ಏರು ಗಿಡ ಒಂದಿತ್ತಾರೆ ಅಂಚ ಇರೋ ಒಂದು ಎರುತ ಬಗ್ಗೆ ದುಂಬೆ ಒಂದು ಮಾಹಿತಿ ಎಲ್ಲ ಇತ್ತುಂಡು ಪಂಡ ಎರುತ ಅಂಕುರೆ ಅಂತ ಎರು ನಮಕ್ ಮಸ್ತ್ ಕಿನ್ನಿಡೆ ನಮ್ಮ ಕಂಬಳ ಬೋತ ನಾವು 1ನೇ ಕ್ಲಾಸ್ ದಿಂಚಿಲ ನಮ್ಮ ಕಂಬಳ ಹೋಯ್ತ ನಮ್ಮ ಬುದ್ಧ ಎರು ಗಿಡ ಅಂತ ಈರು ನೆನಪಿತ್ತುಂಡ ಕಂಬಳ ತೋದು ನೆಪ್ನಾಗ ಇದು ಈರು ವೀಕ್ಷಕರನಗರ ಉಳ್ಳ ಆಡೆ ಬರ್ಪೆ ಈರು ಏಪ ವೀಕ್ಷಕರನಗರ ಬತ್ತ ಆಡೆ ಬರ್ಪೆ ಅಪ್ಪ ಈರು ಕಂಬಳ ಬರೋ ನೆಪ್ನಾಗ ಏರು ವೀಕ್ಷಕರ ನಡೀತೀರ ಅವುಪುರ ನೆನಪುಂಡ ಇರಿಗೆ ಮಸ್ತ್ ಕಿನ್ನಿಪ್ಪನ ಗೆಂಚ ಬಂಡ ಕಂಬಳಗ್ ಕಂಬಳ ಬರುಂತ ನಮ್ಮ ಎರಲು ಏರು ತೋಟಗಿತ್ತ ನಮ್ಮ ಟೆಂಟ್ ಗಿತ್ತ ಅದಾಗ ನಮ್ಮ ಪವನ್ ನಿಪ್ಪನಾಗಲ್ಲ ಮಲವಲ್ಲ ಈ ಮಸ್ತ್ ಜನ ನೀರು ಗಿಡವನಾಗ್ಲಿತ್ತರ ಆಗಲ್ಲ ನಮ್ಮ ತೂತ ನೆನಪಿಜ್ಜಿ ನಮ್ಮ ತೂತದ ನೆನಪು ಬಂಡ ನಮಕ್ ಏಡ್ತೂರು ಆನಂದೇರಿ ನಕರ ಜಯಕರ್ ಮಡಿವಾಳ್ರು ಪಲಿಮಾರು ದೇವೇಂದ್ರ ಕೋಟೆ ಅಂದ್ರು ಅದ್ರ ಪುರ ಪಾರಣ ನಮ್ಮ ತೂತ ಐದು ದುಂಬದಾಗಲು ಪಾರೊಂದಿಪ್ಪನಾಗ ನಮ್ಮ ಕಂಬಳ ಬೋ ಅಂತ ನಮಗ ಅವ್ ನೆನಪಿಜ್ಜ ಕಂಬಳ ತೂವಂತ ಬಂದಿಪ್ಪನಾಗ ವೀಕ್ಷಕರನಗರ ಏರಿತ್ತೇರು ಗೊತ್ತುಂಡ ನೆನಪುಂಡ ವೀಕ್ಷಕರನಗರ ಗುಣಪಾಲ ಕಡಂಬೇರು ಪ್ರಮುಖ ಏಡ್ತೂರು ರಾಜೀವ್ ಶೆಟ್ರು ಬಿಡಿಗೊತ್ತು ಗೋಪಾಲ ಕೃಷ್ಣ ಗೌಡ್ರು ಬೊಕ್ಕ ಕೆಂಗನಮನೆ ವಿಜಯರು ಪಂಡ ಈರು ವೀಕ್ಷಕ ವಿವರಣೆಗಾರರಿಗೆ ಎಂತ ಬರ್ತಾರೆ ಐತ ಬಗ್ಗೆ ಪಂಡ ತೀರ್ಪುಗಾರರಾದ ಕಂಬಳಕ್ಕೆ ಬರ್ನ 2007ನೇ ಇಸವಿಡು ಮುಲ್ಕಿದ ಕಂಬಳ ತೀರ್ಪುಗಾರನಾಗ್ಲಿ ದಾದನ ಒಂದು ಸಮಸ್ಯೆಗೋಸ್ಕರ ತೀರ್ಪುಗಾರನಾಗ್ಲಿ ಎಲ್ಲ ಬತ್ತಿಜಾನ್ ಕಂಬಳ ಮುಲ್ಕಿ ಸೀಮೆದ ಕಂಬಳ ಆ ದಿನದ ಕಂಬಳಡು ಇಂಕ ಗುಣಪಾಲ ಕಡಂಬೇರು ಮೈಕೋಡ ಪಾತಿರೋಡು ಬಂಡೆ ಕಮಲ ಅಂತ ಬೊಕ್ಕ ಎಂಕಲ್ ಊರ್ದಾರು ಗುಣಪಾಲ ಕಡಂಬೇರು ಎಂಕಲ್ ಊರ್ದಾರು ಸಿರ್ಲಾಲ್ದಾರು ಎಂಕಲ್ ಮಾರ್ಗದರ್ಶಕರಾರು ಕಂಬಳದ ವಿಚಾರ ಬೇತ ವಿಚಾರ ನಮಕ್ ಯಾರು ಹಿರಿಯರು ಅಂಚ ನಮ್ಮನ ಸುರುಕೆ ಪರಿಚಯ ಇತ್ತು ಕಿಂಜುಡ್ದಕ್ಕಲ್ಲ ಗುಣಪಾಲ ಕಡಂಬೇರು ಬಾರಿ ಒಡನಾಟ ಹೊಡಿತ್ನಾಗಲಿ ಅಂಚ ಗುಣಪಾಲ ಕಡಂಬೇರು ಬಂಡೇರು ಮುಲ್ಕಿದ ಕಂಬಳಡು ಮೈಕೋಟ ಪಾತಿರೋಡು
ಅಂಚ ಫಸ್ಟ್ ಬಾರಿ ಪೋಟಿಗೆ ಆತದ ನಮಕ್ ಅಂಡಲ್ಲ ಅರಣ್ಯ ಎದುರು ಒತ್ತೊಂಡ ಅಂಚ ನಮ್ಮ ಎನ್ನ ಕಂಬಳ ಕ್ಷೇತ್ರದ ಗುರುಕುಲ ಗುಣಪಾಲ ಕಡಂಬೇರು ಫಸ್ಟ್ ಅದು ಹಿಂಗೆ ಮೈಕ್ 2700 ಮೈಕ್ ಕೊಡ್ತೀನಿ ಗುಣಪಾಲ ಕಡಂಬೇರು ಅಂಚ ಆನಿಂದ ಕಂಬಳ ಪಾತೇರಿಯ ಆನಿಂದ ಕಂಬಳ ಬಾರಿ ಪುರ್ಲೂರು ಪೋಡು ಬೊಕ್ಕದ ಕಂಬಳ ನಿಂಗ್ಲಿಗೆ ಅವಕಾಶ ತಿಕ್ಕಿದ್ದಾನೆ ಅದಕ್ಕೆ ತೀರ್ಪುಗಾರನ ಒಂದು ಸಟ್ಟ ಟೀಮ್ ಇತ್ತು ಅಂಚ ನಮಕ್ ಬರ ಅವಕಾಶ ಇದ್ದಾನೆ ಬೊಕ್ಕದ ಕಂಬಳಲ್ಲಿ ಬಂಟ್ವಾಳ ಮಹಾಕಲ್ ಬಿಟ್ಟು ಸೀತಾರಾಮ ಶೆಟ್ರು ನಮ್ಮನ್ನು ಲೆತ್ತದು ನಮಕ್ ಮೈಕ ಕೊರ್ದು ನಮ್ಮನ್ನ ಬರಿಟ ಕುಳ್ಳದು ನಮ್ಮ ಎರುಕು ಎಂಚಲ್ ಎಪ್ಪು ಎರುಕು ಮೈಕೋಡು ಎಂಚ ಪಾತ್ರೆ ನಿಂಗೆ ಬಾರಿ ಮಲ್ಲ ಮಾರ್ಗದರ್ಶನ ಕೊಡ್ತಾರೆ ಬಂಟ್ವಾಳ ಮಹಾಕಲ್ ಬಿಟ್ಟು ಸೀತಾರಾಮ ಶೆಟ್ರು ಹಾ ಇಡೀ ಒಂಜಿ 3-4 ವರ್ಷದಕ್ಕ ಮಾತ ಕಂಬಳಗಳ ಬರಪುಜೇರಿ ಸೀತಾರಾಮ ಶೆಟ್ರು ಈ ವರ್ಷದ ಕಂಬಳಗೆ ಬೈಜೇರಿ ಕಮ್ಮಲ್ದೇರ ಸೀತಾರಾಮ ಶೆಟ್ರು ನಂಚಿನ ಅವರು ಎರುತು ಯಜಮಾನ ಕಂಬಳಗೆ ಬರೋಡು ದಯಗನ್ ಬಂಡ ಒಂಜಿ ಹೊಸತ್ ಒಂಜಿ ಜನಕ್ಲಿಗೆ ಒಂಜಿ ಅವಕಾಶ ಕೊರ್ಪೇರಾರು ಸೀತಾರಾಮ ಶೆಟ್ರು ಇತ್ತಲ ನಿರಂತರ ಕಂಬಳಗೆ ಬರ್ಪೇರಂದಾಂಡ ಬಾರಿ ಹತ್ತು ಜನ ಕಂಬಳ ತೀರ್ಪುಗಾರನಗಳು ತಯಾರಾತ್ವೇರು ಬಾರಿ ಹತ್ತು ನೀರು ಮಾದದ ಮುಡುಪನಗಳು ತಯಾರಾತ್ವೇರು ಬಾರಿ ಹತ್ತು ನೀರು ಗಿಡವನಗಳು ತಯಾರಾತ್ವೇರು ಇಂಚ ಸೀತಾರಾಮ ಶೆಟ್ರು ಒಂಜಿ ಹೊಸತ್ ಕಂಬಳಗೆ ಬರ್ಪನಗಳಿಗೆ ಒಂಜಿ ಅವಕಾಶ ಕೊರಂತೆ ಇಂಚ ಸೀತಾರಾಮ ಶೆಟ್ರು ಇಂಗ್ಲಿ ಮೈಕೋಡು ಪಾತ್ಯರ ಅದಗನಿ ಬತ್ತದ ನಮಕ್ ಮೈಕ ಕೊರ್ದು ನಮಗೆ ಬಾರಿ ಮಲ್ಲ ಮಾರ್ಗದರ್ಶನ ಕೊಡ್ತಾರೆ ನಮ್ಮ ಇನ್ನಿಲ್ಲ ಮೈಕೋಡು ಪಾತ್ಯರನ್ನುಲ್ಲ ಅಂದ್ಬಿಟ್ಟು ಸೀತಾರಾಮ ಶೆಟ್ರು ಬಾರಿ ಮಲ್ಲ ಮಾರ್ಗದರ್ಶನ ನೋಡು ನಮ್ಮ ಇನ್ನಿಲ್ಲ ಒಂಜಿ ಕಂಬಳ ಕ್ಷೇತ್ರ ಒಂಜಿ ತೀರ್ಪುಗಾರ ಅದು ಕೆಲಸ ಮಾಡ್ತಾರೆ ಇತ್ತೆ ಮುಲ್ಕಿ ಕಂಬಳಾಗ ಕಂಡಾರತ್ತೆ ಈಗ ಫಸ್ಟ್ ಗೆ ಅನೌನ್ಸ್ ಮಾಡ್ಕೊಂಡಾಗ ಸ್ವಲ್ಪ ಗುಣಪಾಲ ಕಡಂಬೆ ಇರ್ತೀರ ಅವತ್ತನ್ನ ಬೇತೇರಿ ಇರ್ತೀರಿ ಮಲ್ಲ ಮಲ್ಲ ಜನ ಯಜಮಾನ್ರು ಇರ್ತಾರೆ ಆನಿದ ಕಂಬಳಾಡು ಬಂಡ ತೀರ್ಪುಗಾರನಲ್ಲಿ ಏರ್ಲಿಜ್ಜಾನು ಗುಣಪಾಲ ಕಡಂಬೇರು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ಯಾನು ಅದಕ್ಕೆ ಏರ್ಲಿಜ್ಜಾನು ಅಂಚ ಗುಣಪಾಲ ಕಡಂಬೇರು ಪಂಡೇರಿ ಇಂಚ ಪಾತೇರಿ ನಮ್ಮ ಅಂಚೆನ ಪಾತೇರಿ ಇರು ನೆನಪುಂಡ ದಾಯ್ತ ಅನೌನ್ಸ್ ಮಾಡ್ತಾರೆ ಫಸ್ಟ್ ಗಿಂದ ಅಂಚ ಮಿಂದ ನೆನಪುಂಡ ಅತಂಡ ಓವಣ್ಣ ಸಾಲ ಒಂದಿತ್ತಂಡ ಅತಂಡ ಓವಣ್ಣ ವಿಭಾಗ ನೆರಕಲು ಕರಕಿ ಜತ್ತೊಂದಿತ್ತಾನ ನಾವ್ರದ್ದು ಇಲ್ಲಿರು ಜಪ್ಪನಾಗನೆ ನಮ್ಮ ಮಾತಾಡಿ 3 ಮೈಕ ಪಾತೇರ್ದ ಈಗ ಪಾತೇರ್ದ ನೆನಪಿದ್ದೆ ಆದಾಗ ಅಂಚೆ ಇತ್ತೆ ಒಂಜಿ ಸ್ಯಾಂಪಲ್ ಅದು ಒಂಜಿ ಅನೌನ್ಸ್ಮೆಂಟ್ ಮಲ್ಪುಂಡ ಪೆದ್ದ ಒಂಜಿ ಸಾಲ ಒಂದುಂಟು ಬಂಡ ಸಾಲಿಗೆ ಲೆತ್ತೊಂದಿಲ್ಲಾರು ಅವು ದಾಯಿಗೆ ಬಂಡೈತೆ ಎಂಕ್ಲೋಡ್ ಪಾತ್ರ ಮಾತಾಡಲ್ಲ ಕೇಂದ್ರ ಬಂಡೈತೆ ರಾಜವನ್ನಡ ಕೇಂದ್ರಿದ್ದ ವಿಜಯನಡ ಕೇಂದ್ರ ಅವತ್ತ ನಿತ್ಯದ ಸತೀಶ್ ಎರಡ ಕೇಂದ್ರ ಅಸ್ಮರ್ ಸತೀಶ್ ಎರಡ ಅವತ್ತ ನಮ್ಮ ಅಶ್ವಥ್ ಎರಡ ಕೇಂದ್ರ ಯಶವಂತ್ ಕೋಟೆ ಅಂಡ ಆರಡನ ಕೇಂದ್ರ ಸೊ ಇರ್ನ ಒಂಜಿ ಕೇನುಡು ಬಂಡ ಜನಕ್ಲೆ ಗೊತ್ತಾವಡು ಬಂಡ ಟಿವಿಡ್ ತೂಪ ನಮ್ಮ ಟಿವಿಡ್ ತೂರಿಪಿನ ವೈಕ್ ಯಾನ್ ಕೇಂದ್ರ ಉದ್ದೇಶದಾಗಿ ಬಂಡ ಟಿವಿಡ್ ತೂರಿಪಿನಾಗ ಅವು ಕಮೆಂಟ್ರಿ ಏರ್ ಪಂಪೇರನ್ ಗೊತ್ತಾಗ್ತದೆ ಕೆಲವರಿಗೆ ಗೊತ್ತಾವು ಕಂಬಳ ತೂಪನ ಒಂಜಿ 100% ಜನಟ್ಟು 10% ಜನ ಗೊತ್ತಿಪ್ಪು ಹಿಂದೆ ಜನ ಅಂತ ಅಂಡ ಸ್ವಲ್ಪ % ಜನಕ್ಕೆ ಅವು ಏರ್ನ ಗೊತ್ತಿದ್ದಿ ಇತ್ತ ಎಂಕ್ಲ ಇತ್ತೆ ಈರೊಂಜಿ ವೀಕ್ಷಕ ವಿವರಣೆಗಾರ ತೀರ್ಪುಗಾರದ ಉಳ್ಳಾರ ಬಂಡ ನಾನು ಎಲ್ಲೊಂಜಿ ಈರ್ನ ಸ್ವರ ಅಲ್ಪ ಅಂಚನೆ ಕೇಂದ್ರ ಗಾರೆ ಗೊತ್ತಾವಡು ಇಂದು ಎಂಕ್ಲ ಮೊರನೆ ತೂವಿನ ಆರೆ ಅನ್ನಿಸ್ಕೊಳ್ತದೆ ಐಕೋಸ್ಕರ ಕೇಳೊಂದು ಉದಾಹರಣೆಗೆ ಸೆಮಿಫೈನಲ್ ಒಂಜಿ ಬಳ್ಳದ ಮಲ್ಲ ವಿಭಾಗ ಸೆಮಿಫೈನಲ್ ಎರಕಲು ಕರೆಕ್ಟ್ ತಯಾರೊಂದಿಲ್ಲರು ಲೆಪ್ಪರ್ ಬುಕ ಬುಡ್ಪರ್ ಎಂಚ ಪನ್ಪರ್ ಎಂಚ ಲೆಪ್ಪನ್ ಬಂಡ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತ ಇರಲಿಲ್ಲ ಲವಕರೆಟ್ ತಯಾರೊಂದಿಲ್ಲ ಉಸಕರೆಟ್ ಮೂಡಬಿದ್ರೆ ಕರೆಂಜೆ ವಿನು ವಿಶ್ವನಾಥ ಶೆಟ್ಟರ್ನ ಬಲದ ಮಲ್ಲ 1 ನಂಬರ್ ಕರೆಟ್ ತಯಾರೊಂದಿಲ್ಲ ಬಲದ ಮಲ್ಲ ವಿಭಾಗಗಳು ಭಾಗವಹಿಸಿದ 14 ಜೊತೆ ಬಲದ ಮಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆಯವರ ತೀವ್ರ ಸ್ಪರ್ಧೆ ಕರೆಕ್ಟ್ ತಾರ ಒಂದಿಲ್ಲ ಮೂಡುಬಿದ್ರೆ ಕರಿಂಜದಗಲಿ ಕುಶಕರಟುಲ್ಲಿರ ಲವಕರಟುಲ್ಲಿರ ಕಾರ್ಕಳದಲ್ಲಿ ಮಾಳಕಲ್ಲಿರಿ ಭರತ್ ಶೆಟ್ಟರ್ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತ ಇರಲಿಲ್ಲ ಇಂಗಡಬೇಕು ನಕರೆ ಜಯಕರ್ ಮಡಿವಾಳ್ರು ಮೂಡುಬಿದ್ರೆ ಕರಿಂಜೆ ವಿನು ವಿಶ್ವನಾಥ ಶೆಟ್ಟರ್ನ ಬಲದ ಮಲ್ಲ ಇಂಗಡಬೇಕು ಬುಡಿ ಬಿಡ್ತೇರೆ ಫಂಡೇರ ಅಪಗಲಾಯ್ತು ಪನ್ಪರ ಕಂಡ್ಲೆ ಬಿಡ್ತಾರೆ ಪನ್ಪರ ಇವಾಗ ಲವಕರೆ ಅವು ಈ ತರ ಇಟ್ಕೊಂತೀರಿ ಇನ್ಸೈಡ್ ಈ ಸೈಡ್ ಇತ್ತು ನೀರಂಚ ಪನ್ಪರ ಪನ್ಲ ಇನ್ನೊಂದು ಪಂದು ಬಿಡ್ಲಿ ಈ ತರ ಇಟ್ಕೊತಿಲ್ಲ ಲವಕರೆತ್ತ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತ ಇರಲಿಲ್ಲ ಭಾಗವಹಿಸಿನ 14 ಜೊತೆ ಬಲದ ಮಲ್ಲ ವಿಭಾಗದಲ್ಲಿ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಪಡೆದಿರಿ ಫೈನಲ್ ಪ್ರವೇಶ ಪಡೆಯ ಕಾರ್ಕಳ ಜೀವನದಾಸ್ ಅಡ್ಡೆ ಅಂತ ಇರಲಿಲ್ಲ ಇಂಗಡತನಾರಿ ಮಾಳಕಲ್ಲೇರಿ ಭರತ್ ಶೆಟ್ರು ಧನ್ಯವಾದ ಇತ್ತೆ ಸಾಧಾರಣ ಒಂಜಿ ಈ ವೀಕ್ಷಕ ವಿವರಣೆಗಾರರಿಗೆ 8 ವರ್ಷ ಅಂಡ್ ಇರ್ನ ಅನುಭವ ಕಂಬಳ ಯಾನು 2007 ಮೈಕಡ್ ಪಾತಿರನುಲ್ಲೆ ನಮ್ಮಂಜಿ ನಿರಂತರ ಕಂಬಳ ಬತ್ತ 2016 ನಮ್ಮ ಇರುಳು ಉಂತ ಇರು ಕಂಬಳದ ಇರುಳು ಉಂತ ಐಡುದಕ್ಕ ನಮ್ಮ ಜಿಲ್ಲೆದ ಮಾತ ಕಂಬಳ ನಮ್ಮ ಪಾಲ್ಪಡೆ ಒಂದಿಲ್ಲ ನಮ್ಮ ತೀರ್ಪುಗಾರನ ಮಾರ್ಗದರ್ಶನ ನೋಡಿ ಎಡ್ತೂರು ರಾಜೀವ ಶೆಟ್ರು ಮುಗರೇಡು ಸುಧಾಕರ್ ಶೆಟ್ರು ಸತೀಶ್ ಹೊಸ್ಮಾರು ಕೆಂಗಿನಮನೆ ವಿಜಯರು ಕುಕ್ಕುಂದೂರು ರವೀಂದ್ರ ಕುಮಾರ್ ನಮ್ಮಗಳ ಮಾತೆರ ಮಾರ್ಗದರ್ಶನ ನೋಡು 2014 ನಿರಂತರ ಮಾತ ಕಂಬಳ ನಮ್ಮ ಪಾಲ್ಪಡೆ ಒಂದಿಲ್ಲ ಪಂಡ ಈರು ತೂಯಿಲೆಕ್ಕ ಕಂಬಳದ ದಾಯ್ತು ಬರ ಚೇಂಜಸ್ ಆಗ್ತಂಡು ಸುದಿಬೇರೆ ಪಂಡ ಐತೆ ಈರು ಆ ಒಂಜಿ ಕಾಲಡ್ ತೂವಂದಿತ್ತಾರೆ ಕಂಬಳ ಈಗಿಲ್ಲ ಈರ್ನ ಪುದರಡಿ ಇತ್ತಂಡು ಈರ್ನ ಮಾಮನಗ್ಲಿ ಗಿಡ ಅಂತ ಈರ್ನ ಇಲ್ಲಲ್ಲಕ್ಕಲನೆ ಇರು ಇತ್ತಂಡು ಅಪಗದ ಕಂಬಳಗಳ ಇಪ್ಪಗದ ಈತದ ಕಂಬಗಳ ದಾಯ್ತ ವ್ಯತ್ಯಾಸ ಉಂಟು ಮೇನ್ಲಿ ಪಂಡ ಕಂಬಳ ಒಂಚೂರು ಎಡ್ಡೆ ಒಂದ ಇಂಪ್ರೂವ್ ಆತಂಡು ಇದು ಸೆನ್ಸರ್ದ ಪುರ ಬೈದಿನ ತುಂಬ ಪುರ ಕನ್ನಡ ತಿರು ಕೊರಂತೀರು ಸೆನ್ಸರ್ ಪುರ ಬೈದಿನ ಇತ್ತೊಂಚೂರು ತಿರುಪುಗಾರನಿಗೆ ಬಾರಿ ಸುಲಭ ದುಂಬುದ ಲೆಕ್ಕ ಇದ್ದ
ಇತ್ತು ಬಾರಿ ಸುಲಭ ಇತ್ತೆ ಹೊಸದ ಎಲ್ಲ ಬತ್ತು ಮೈಕೊಡ ಬರ್ತದೆ ಜಡ್ಜ್ಮೆಂಟ್ ಕೊರೋಲಿ ಲೈಟ್ ಬೋತಲು ಐಟು ಕೊರೋಲಿ ದುಮ್ಮು ತಲಕ ದುಮ್ಮು ಕಣ್ಣಲ್ಲ ತೆರು ಕೊರಂತೇರು ಐದಕ್ಕ ಟಿವಿ ಬತ್ತಲಿ ಐದಕ್ಕೆ ಸೆನ್ಸರ್ ಬತ್ತಲು ಈಗ ಟಿವಿ ಬಂದಾಗ ತೀರ್ಪುಗಾರ ಇತ್ತಾರ ಟಿವಿ ಬರ್ನಾಗೆ ನಮ್ ಇತ್ತೆ ನಾವು ಆತರ ಗಂತರ ಪಾತಿರಂತೆ ಅದಾಗೆಲ್ಲ ನಮ್ಮ ಅದ ಇಂದು ಸೆನ್ಸರ್ ಬರ್ತದೆ ಇಂಚ ವರ್ಷದಕ್ಕೆ ಬರ್ತದೆ 2-3 ವರ್ಷದಕ್ಕೆ ಬರ್ತದೆ ಐದು ಇತ್ತೇನೆ ನಮ್ಮ 2007 ಡಿಪ್ ನಮ್ಮ ಕಂಬಳ ಬರ್ನಾಗ ಅದಕ್ಕೆ ಟಿವಿ ಇತ್ತು ಅದಕ್ಕೆ ಸೆನ್ಸರ್ ಇತ್ತು ಜೊತೆಗೆ ಮತ್ತೆ ಈರೆಗೆ ಒಂದು ಇಷ್ಟವಾದ ಎರುತ್ತ ಬಗ್ಗೆ ಪನ್ಪುರಾಂಡ ಕಂಬಳ ಕೊಟ್ಟದ ಓವು ಏರು ಇಷ್ಟ ಬಾರಿ ಒಂದು ಇಷ್ಟದ ಏರು ಇಂಕ ಇಷ್ಟ ಬಂಡ ಎಂಕುಲ್ ತಾಂಕಿ ನೀರು ನಮಕ್ ಇಷ್ಟಗೆ ಅಂಚ ನಮ್ಮ ಒಂಜಿ ಮಾತಿ ಬಿಟ್ಟದ ಮೋಡಿ ಇತ್ತು ಈರ್ನ ಇಲ್ಲದ ಅತ್ ಎಂಕಲ್ನ ಟೀಮ್ ದಾನೆ ಎಂಕಲ್ ಶಾಂತಿರಾಜ್ ಇಂದ್ರ ನೀರು ಮಾತಿ ಬಿಟ್ಟದ ಮೋಡಿ ಅವು ಬಾರಿ ಪುದಾರ್ ಮಲ್ದ ಎಂಕಲ್ ಜೂನಿಯರ್ ಬರ ಮಸ್ತ್ ಮೆಡ್ಲ್ ಮಲ್ದಿದೆ ಐದಕ್ಕೆ ಎಂಕಲವೇನು ಬೆಳವಾಯಿ ಸದಾನಂದ ಶೆಟ್ಟಿ ಕೊರಿಯ ಅಲ್ತಿರ್ದು ಬೋಳಂತೂರು ಕೊರಿಯರ ಬೋಳಂತೂರು ಮಸ್ತ್ ಬೋಳಂತೂರು ಕಾಟಿಡಪ್ಪ ಮಸ್ತ್ ಮೆಡ್ಲ್ ಮಲ್ದ ಕಾಟಿಲ್ಲ ಮೋಡಿಲ್ಲ ಇದು ಪಡ್ಯಾರ ಮನೆ ಅಶೋಕ ನೀರು ಗಿಡ ಅಂತಾರೆ ಅವು ಅನಾರೋಗ್ಯದ ಸಮಸ್ಯೆ ಒತ್ತು ತೀರ್ದ್ಬೋಡು ಬೇಗ ಅವು ಜೀವಂತವಾದ ಇಪ್ಪುಡುಂದಂಡ ಇನ್ನು ದಾದ ಈ ಚೆನ್ನಿ ಪಾಂಡು ತಾಟೆ ಬುಟ್ಟಿಮಾರು ಧೋನಿ ಬೊಲ್ಲೆ ಬರೋ ಆ ಉಲ್ಲನ ಆ ಸಾಲ್ಡ್ ನಿಂಗೆಲ್ಲ ಮೋಡೆಲ್ಲ ಇತ್ತು ಬಂದ್ಬಿಡೋ ನಮ್ಗೆ ನಂಬಿಕೆ ಇತ್ತು ಬಾರಿ ಪಾರು ಅಂತಲು ಬಾರಿ ಪೊರ್ಲು ಪಾರು ಅಂತಲು ಎರಡು ಈ ರೀತಿ ಹಿರಿಯರ್ನಾಗ್ಲಿ ಕೇಂದ್ರ ಮಾತು ಬಿಡ್ತಾರೆ ಮೋಡಿ ಹೆಂಚಂತ ಕೇಂದ್ರ ಆಯ್ತು ಬಗ್ಗೆ ಪಲ್ಪನಾಗ್ಲಿ ಸುದೀಪರೆ ಏರು ಕಟ್ಟೊಂದಿರ್ತಾರೆ ಏರು ಗಿಡ ಬಂದ ಸ್ಪರ್ಧೆ ಪಾಲ್ಪಡಿದ್ದಾರೆ ಇರ್ನ ಏರು ಗಿಡ ಹೊಂದಿರ್ತಾರೆ ಇರಿಗೆ ಮೆಟ್ಲ ಆಗ್ತದೆ ರೈತ ಬಗ್ಗೆ ಬಂದ್ಕೊಂಡು ಮೆಡ್ಲು ಬಾರಿದೆಲ್ಲ ಆಗ್ತದೆ ಒಂದು ಜೂನಿಯರ್ ಒಂದು ಮೆಡ್ಲ ಜೂನಿಯರ್ ಗಿಡ ಆಗ್ತದೆ ಜೂನಿಯರ್ ಒಂದೇ ಮೆಡ್ಲ ಆಗ್ತದೆ 2012 ಬಂಡ ನಾಯರದಲ್ಲಿ ನಮ್ಮ ಗಿಡ ಉಂಟು 2012 2013 ನಾಯರದಲ್ಲಿ ಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನಗಳಿಗೆ ತೆಗೆದಿತ್ತು ಅದ ಜಿಲ್ಲಾ ಕಮಲ ಸಮಿತಿ ಒಂದು ವರ್ಷದ ಹೆಚ್ಚಿಯರಿಗೆ ಬಹುಮಾನ ತಿಕ್ಕಿನ ಆಗಲಿ ಒಂದು ಬಾನಪ್ಪ ಸೀರೀಸ್ ಅಂತಾರೆ ನಾಯರದಲ್ಲಿ ಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಎಂಗ್ಲಿಗೆ ತಿಕ್ಕಿದಿತ್ತು ಮಾತಿಬಿಟ್ಟು ಶಾಂತಿರಾಜ್ ಇಂದ್ರ ನೆರಳಿಗೆ ತಿಕ್ಕಿದಿತ್ತು ಇದು ದುಮ್ದು ವರ್ಷ ಮೆಡ್ಲ್ ಆಗ್ತದೆ ಓಕೆ ಈ ಗ್ರಾಮೀಣ ಭಾಗದ ಕಂಪ್ಲೇಟ್ ಮಸ್ತ್ ಮೆಡ್ಲ್ ಮಲ್ದೆ ಎಂಕಲ ಭಾಗ ಇಟ್ಟು ಪುರ ನಮಗೆ ಮಸ್ತ್ ಕಾರ್ಕಳ ಸಿರ್ಲಲ್ಲ ಎಂಗಲ ಭಾಗ ಮಸ್ತ್ ಎಂಗಲ ಅಜಕಾರ ಕೆರವಾಸೆ ಅಂಡಾರು ಸಿರ್ಲಲ್ಡ್ ಮಸ್ತ್ ಕಂಬಳ ಉಂಟು ಪೂರ ಹೆಚ್ಚಿನ ಕಂಬಳ ಪೂರ ಉಂಟುದ ಕಂಬಳ ಒಂದಿತ್ತು ಆತು ವರ್ಷ ಏರು ಕಟ್ಟಿದ್ದಾರೆ ಈರ್ನ ನೀರು ಬರ ಗಿಡದ ಇತ್ತೀರು ಆಯ್ತ ಬಗ್ಗೆ ಬಂದ ಎಂಕಲ್ನ ಏರ್ಲು ಫಸ್ಟ್ ಎಂಗಲ ಊರು 2 ಜನ ಓಟಗಾರರು ಇಲ್ಲಿತ್ತೇರು ಜಯಕರ ಪೂಜಾರಿ ಇತ್ತೇರು ಕೊಂಜಿ ಕರಿಮಾರು ನಾರಾಯಣ ನಾಯಕನವ್ರು ಇತ್ತೇರು ಆಗಲೇ ನಮ್ಮ ಏರಿಯಾ ಮಸ್ತ್ ಗಿಡ ಅದೇರು ಐಡದ ಪಕ್ಕ ಮಸ್ತ್ ಜನರು ಗಿಡ ಅದೇರು ಅಲ್ಲಿಪಾದೆ ಲೋಕೇಶ್ವರಿ ಗಿಡ ಅದೇರು ಅರುವ ಸದಾನಂದರಿ ಗಿಡ ಅದೇರು ಕಾಬೆಟ್ಟು ರಘುರಾಮ್ ಶೆಟ್ಟಿ ಗಿಡ ಅದೇರು ಬೊಕ್ಕ ಮರೋಡಿ ಲಕ್ಷ್ಮಣರ ಗಿಡ ಅದೇರು ಮಾರನಾಡು ರಾಜೇಶ್ವರಿ ಗಿಡ ಅದೇರಿ ಕನ್ನಡಗಟ್ಟೆ ಮೊಹಮ್ಮದ್ ಗಿಡ ಅದೇರಿ ಮಸ್ತ್ ಜನ ಗಿಡ ಅದೇರು ಮತ್ತೆ ಪುದ ನೆನಪಿಜ್ಜಿ ಮಸ್ತ್ ಮರೋಡಿ ಲಕ್ಷ್ಮಣರ ಬೊಕ್ಕ ಪೊಲೀಸ್ ಎಂಕಲ್ನ ಇರು ಮಾನ್ಯದ ಎಂಗಳಿಗೆ ಹೆಚ್ಚು ಬಹುಮಾನ ತಿಕ್ಕನಾಗ ಅದಾಗ ಎಂಕಲ್ನ ಇರು ಮರೋಡಿ ಲಕ್ಷ್ಮಣರ ಗಿಡ ಉಂಟು ಅವ್ರಿ ಪೊಲೀಸ್ ಅಧಿಕಾರಿ ಅದು ನಮ್ಮ ಎರ್ಲೆ ಗಿಡ ಉಂಟೇರು ಅದಾಗ ಪೊಲೀಸ್ ಅಧಿಕಾರಿ ಆದ ಬುಕ್ಕ ಬರೋದಿದ್ರೆ ಪೊಲೀಸ್ ಆದಿತ್ತೇರು ಅದಕ್ಕೆ ನಮ್ಮ ಇರು ಗಿಡ ಉಂಟೇರು ಇತ್ತಾರು ಒಳ್ಳೆ ಪೋಸ್ಟಿಂಗ್ ಆದ್ಬೂರ ಇತ್ತೆ ಓಲ ಕೊಣಾಜೇನ ಕುಡ್ಲಾಡ ಓಲ ಸ್ಟೇಷನ್ ಕೆಲಸ ಅಂತಂದುಲ್ಲೇರು ಇತ್ತೆ ಕಂಬಳ ಒಂಚೂರು ಕಮ್ಮಿ ಮಲ್ದೇರು ಇತ್ತೆಲ್ಲ ಪನ್ಪೆರ ನೀವು ಮಾತಿ ಬಿಡದಾಗ ಏರು ಕಟ್ಟಿ ನಮ್ಮ ಇತ್ತೆಲ್ಲ ಏರು ಗಿಡ ಇತ್ತೆ ಪಂಡರು ಇತ್ತದ ಒಂಜಿ ಇತ್ತ ಕಾಂಟ್ರಾಕ್ಟ್ ಬರೋಂಡತ್ತೆ ಅಪ್ಪಗ ಬರ ಎಂತ ಹೇಳ್ತಾನೆ ವೇತನ ಅದಕ್ಕೆ ಬರೋ ಕಾಂಟ್ರಾಕ್ಟ್ ದಾಲಿ ಇಜ್ಜಾನ ಅದಕ್ಕೆ ನಾವು ಬಾರಿ ಕಮ್ಮಿ ಏರು ಗಿಡ ಅದಾಗ ಅದ ನಮಗೆ ಒಂಜಿ ಟೆಂಪದ ಬಾಡಿಗೆ ಬುಂಡ ದಾಂಡ ಪಕ್ಕ ಬಾರಿ ಮಲ್ಲ ನಮ್ಮನೆ ಮಸ್ತ್ ಜನ ಇತ್ತೇರು ನಮ್ಮ ಊರು ಪೂರ ಮಸ್ತ್ ನಮ್ಮನ ಕಂಬಳ ಪ್ರೀತಿ ನಮ್ಮನೊಟ್ಟು ಮಸ್ತ್ ಜನ ಬರೋಂತೀರ ಅದಾಗ ಅಂಚ ಇತ್ತದೆಲ್ಲ ಕಂಬಳ ಬಾರಿ ಬಂಗೊಂಡು ಗಿಡ ಆತ ಇನ್ಕಮ್ ಇತ್ತು ನನ್ನ ಗಿಡ ಅವಲಿ ಅಂಚ ನಮ್ಮ ಅರ್ಧ ಉಂತ ಇಲ್ಲ ನಾವು ಉದ್ದೇಶ ಒಟ್ಲ ಉಂತ ಇಲ್ಲ ಇತ್ತದ ಖರ್ಚಿಗೆ ನಮಕ್ ಆತ್ ನಮಕ್ ಇನ್ಕಮ್ ಇಜ್ಜಿ ಗಿಡವನ ಆತು ಚೂರು ಕಮ್ಮಿ ಮಾಡ್ತೇವೆ ಗಿಡ ಕಡೆದಾದ ನನ್ನ ತುಂಬಾ ಕಂಬಳ ಬಿಟ್ಟ ಬರ್ಪ ಜವನರಿಗೆ ಈರೊಂಜಿ ಪಂಡ ಇರು ಇರುತ್ತೆ ಯಜಮಾನರೆಲ್ಲ ಬಂಡಲ್ಲ ಏಕೆ ಪಂಡ ಇರಗೊಂದು ಇರು ಇಲ್ಲಲ್ಲಿ ಏರು ತಾಂಕದ ಏರು ಗೊತ್ತುಂಡು ಏರು ಕಟ್ಟದ ಅನುಭವ ಉಂಟು ಅವತ್ತಂದೆ ತೀರ್ಪುಗಾರರ ಕಂಬಳ ತಗೊಂಡಿಲ್ಲ 10-15 ವರ್ಷ ದಾಯ್ತ ಪಂಡ್ಪಾರ ನಾನು ತುಂಬದ ಕಂಬಳದ ಭವಿಷ್ಯದ ಬಗ್ಗೆ ನಾನು ತುಂಬದ ಬರ್ಪನ ಜವನರ ಬಗ್ಗೆ ದಾಯ್ತ ಪಂಡ್ಪಾರ ಕಂಬಳಗೆ 40 ಜನ ಬರೋಡು ಕಂಬಳಗೆ ಏರು ಗಿಡವನಾಗಲು ಬರೋಡು ಮಾತೆಲ್ಲ ಕಂಬಳಕ್ಕೆ ಬರೋಡು ನಿಗ್ಲಂಚನ ಮಾಧ್ಯಮದಕ್ಕೆಲ್ಲ ಕಂಬಳಕ್ಕೆ ಬರೋಡು ಕಂಬಳ ನಮ್ಮನ ಕಾಲಕ್ಕೆ ನಮ್ಮ ದುಂಬುದ ಜೋಕಲ್ನ ಕಾಲ ಮುಟ್ಟಲ್ಲ ಒಂದು ಕಂಬಳ ತುಳುನಾಡು ಬಾರಿ ಪೊರ್ಲುಡು ಮೆರೆ ಒಂದು ಪಂಡ್ಪಣ ನಮ್ಮ ಆಸೆ ಆವಡ ಸುದೀಪೆಗ್ಡರೆ ಈತ್ ಪೊರ್ತ ಪಾತೇರಿಯಾರು ಇರೊಂಜಿ ಕಂಬಳದ ವೀಕ್ಷಕ ವಿವರಣೆಗಾರರು ಬಾರಿ ಪುದರ್ ಮಲ್ತೊಂದುಲ್ಲಾರು ಒಂಜಿ ಅನುಭವಿ ತೀರ್ಪುಗಾರರಾದಲ ಬೇಲೆ ಮಲ್ತೊಂದುಲ್ಲಾರು ಇರ್ನ ಕಂಬಳದ ಒಂಜಿ ಅನುಭವನ ಎಕ್ಸ್ಪೀರಿಯನ್ಸ್ ಎಂಕಲ ವೀಕ್ಷಕರ ಇರ್ಬೋದು ಕೊರಿಯರು ಇರಗೆ ಎಂಕಲ ಚಾನೆಲ್ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನನಾದ ಪುದರ ಮಲ್ಪ ಶಕ್ತಿನ ದೇವರ ಕೊರಡೆ ಪಾತ್ರನಿಗೆ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್. ಧನ್ಯವಾದ.